ಸೊಲ್ಮೆಲ್ ಮಾತೆರೆಗ್ಲಾ ಎಂಚೊಲ್ಲರ್ ಮಾತೆರ್ಲಾ ಇನಿ ಯಾನ್ ಬೊಲ್ಪೊಲ್ಪುಗು ಬ್ಲಾಗ್ ಶುರು ಮಲ್ತದೆ. ಸೊ ಇನಿ ತಾರೀಕು 14 ಇನಿ ನಮ್ಮ ಬಲ್ನಾಡು ಉಳ್ಳಾಲ್ ದೆಪ್ಪೆಲ ಪುತ್ತೂರು ಮಹಾಲಿಂಗೇಶ್ವರ ದೇವೆರ್ಲ ಭೇಟಿ ಆಪನಂಚಿನ ದಿನ. ಅಂಚ ಬಾರಿ ಗೌಜಿ ಎಂಕ್ಲೆಗ್ ಮುಲೆ ಇನಿ ಮುಗ್ಲೆ ಸೂಟೆ ಬತ್ತೆರ ಪುರುಂಡು. ಅಂಚ ಈ ಸತಿ ಅಚ್ಚುಲ ಬತ್ತುವಿಗೆ ಸೂಟೆ. ಅಂಚ ಆರ್ಲ ಅಚ್ಚುಲ ರಡ್ಡು ಜನ ಅಲ್ಪ ಸೂಟೆ ಕಟ್ಟಿ ರೆಡಿ ಮಂತೊಂದು ಇಗ್ಲೆ ತೋಜವೆ ಯಾನ್ ಇಂಚ ಪರ ಸೂಟೆ ಕಟ್ಟುವೆರಕ್ಲೆಂದು. ಸೊ ಬೊಕ್ಕ ಯಾನ್ ಇನಿ ಚಾಗ್ ಬತ್ತುವಲಿ ಬಜ್ಜಿಲು ಮಲ್ತದೆ. ಸೊ ಅಚ್ಚುಲ ಶೇಲ ಮುರಾಂದ್ ಕೊಂಡೊಂದುಲ್ಲೆರ್ ಅಮ್ಮ ಇದು ಚಾಗ್ ಬಜ್ಜಿಲೇಪ ಮನ್ಪರು ಇಕ್ಲೆ ಬಜ್ಜಿಲು ತಿನ್ನೋಡು ಆಸೆ ಆತನಂದು ದುಂಗುಂಡತ. ಯಾನ್ ತಿಂಗಳು ಒಂಜಿ ರಡ್ಡು ಸತಿ ಆಂಡಲ ಚಾಗ್ ಬಜ್ಜಿಲು ಮಲ್ತೊಂದಿತ್ತೆ. ಎಂಚ ಪಂಡ ಅಪ್ಪಗೆ ಯಾನ್ ಫುಲ್ ಲೀಸ್ಟ್ ಮಂತೊಂದಿತ್ತೆ. ಈ ಒಂಜಿ ದಿನ ಒಂಜಿ ತಾರೀಕು ಇರೋದು 30 ತಾರೀಕು ಒಟ್ಟ ಎಂಚಿನ ವೆರೈಟಿ ವೆರೈಟಿ ಕೊಲ್ಪಗು ತಿಂಡಿ ಮಲ್ಪೊಲಿ ಇಂದ್. ಸೊ ಅಂಚ ಮೊಕ್ಲೆಗ್ ಎಂತ ಬಜಿಲ್ ಪೂರ ಇಷ್ಟ ಅದ ಬಜಿಲ ನೀರು ದೋಸೆಲ ಬಾರಿ ಇಷ್ಟ ಅಟ್ಲೆಗ್. ಅಂಚ ತಿಂಗೊಳ್ಡು ಒಂಜಿ 2 ಸತಿ 3 ಸತಿ ಪೂರ ಯಾನ್ ಬಜ್ಜಿಲ್ಲ ಬೊಕ್ಕ ನೀರು ದೋಸೆಲ ಮಂತೊಂದಿತ್ತೆ. ಸೊ ಇತ್ತೆ ಎಂಚಿನ ಆತನ್ ಪಂಡ ಈ ಬಜಿಲಿಗೆ ಚೂರು ವ್ಯಾಲ್ಯೂ ಕಮ್ಮಿ ಆತಂಡು. ಎಂಚ ಪಂಡ ತಿಂಡಿ ಜಾಸ್ತಿ ಮಲ್ಪೋತನಮ್ಮ ಅಂಚ ಅದೊಂದು ಒಂಜಿ ಸೈಡ್ಗೆ ಬಾಕಿ ಆತಂಡು. ಸೊ ಅಂಚ ಜೋಕ್ಲೆಗ್ ಆಸೆ ಶುರು ಆತಂಡಿತ್ತೆ. ಮುರಣ್ಣ ವಂಡಿ ಅಮ್ಮ ಬಜಿಲ ಮನ್ಪುಗ ಬಜಿಲ ಮನ್ಪುಗ ಇನ್ನೊಂದು ಸೇಮಿಗೆ ಇತ್ತಂಡು ಆತಂಡು. ಮುರಣಿ ಬೇಕಾದ ಬತ್ತವ ನಾ ಪೊಡಿ ಪೊಡಿ ಸೇಮಿಗೆ ಬರ್ಪುಂಡು. ಅಂಚ ಅವು ತೂನಾಗ ಬುಕ್ಕಲ ಜೋಕ್ಲೆಗ್ ನೆನಪಾಂಡ್ರ ಅಪ್ಪ ಅಮ್ಮ ಇರು ಬಜಿಲ ಮಲ್ಪ್ಲೆ ಬಜಿಲಿಗೆ ಇಂಕ್ಲೆ ಸೇಮಿಗೆ ಪಾಡ್ದು ಕೊರ್ಲೆ ಎಂದು. ಅಂಚ ಇನಿ ಬಜಿಲ್ ಮಂತದ್ದು ಸೇಮಿಗೆ ಪೂರ ಪಾಡ್ದು ಮಿಕ್ಸ್ ಮಂದಿರ್ದೆ ನನ್ನ ಚಾ ಪರೋಡತ್ತೆ. ಪಂಡ ಅಚ್ಚು ಲಕ್ಕದು ಆರೊಟ್ಟಿಗೆ ಲಕ್ಕೊಂದೆ ಬೇಗ ಇನ್ನು ಅಚ್ಚು ಪಂಡ ಸೂಟೆ ಕಟ್ಟೆರುಂಡತ. ಅಂಚೆ ಆರೆ ಚೂರು ಹೆಲ್ಪ್ ಮಂತೋಯ್ತೆ ಮಡಲ ಪ್ರಭಾತ ಬರೋಡ ತೋಟೋಡ್ದು ಅಂಚೆ ಹೆಲ್ಪ್ ಮಂತೋಯ್ತೆ. ಶ್ರೇಯಿತ ಲಕ್ಕನಾತೆ ತೋಲಿ ತಲೆ ಶ್ರೇಯಗು ನನ್ನ ಇದ್ರೆ ಬರೀತಿಜಿ ಅಚ್ಚು ಮೂರುಗಳು ಒಂದಿತ್ತ ಟೀ ತೂಪಿ ಅವು ಎನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಬತ್ತೀರು. ಅಂಚ ಅಲ್ಲಿ ಪಾತೆರೊಂದುಲ್ಲೆರಾರು ಅಂಚ ಸೂಟೆ ಕಟ್ಟು ನಾಡ್ದಡು ಬಾಕಿ ಅಂಡ್ ಚಾ ಪರ್ಕ ಪಂಡ ಇಂಕೊಂಚೂರು ಬೇಲೆ ಬಾಕಿ ಉಂಡು. ದಾದ ಪಂಡ ಹೆಂಗ್ಲೈತೆ ಇಲ್ಲಲ್ ಅರಿ ಖಾಲಿ ಒಂದು ಬತ್ತಂಡು ಒಂಜಿ ಸೇರ್ದಾದ ಅರಿ ಮಾತ್ರ ಉಲ್ಲೈನ ಅವಿತ ಇನಿ ಗಂಜಿ ದಿಟ್ಟ ಪೂರ ಖಾಲಿ ಆಪುಂಡು. ಸೊ ಅಂಚ ಅರಿ ಖಾಲಿ ಅರ ಬಲ್ಲೆತ ಇಲ್ಲಡು ಅಂಚೈತೆ ಪೋದು ಅರಿ ಪತ ವರ್ಕ ಅಂದ್ ಮೂಲೆ ಅಂಗಡಿ ಉಂಡದ ಕೈತಲ್ಲು ಅಂಚ ತೊಲಿ ಕಾಸು ಕೊಡ್ತೀರು ತೊಲೆ ಕೀಲ ಪತ ಒಂದು ರೆಡಿ ಆತೆ ನನ್ನತ್ತೆ ಪೋದು ಅರಿ ಪತ ಬರೋಡು ಬೊಕ್ಕ ಗಂಜಿ ದಿಯರುಂಡು ಬೊಕ್ಕ ಚಾ ಪಡ್ದು ಅಕ್ಲೆ ಸೂಟೆ ಕಟ್ಟಣಿಗ್ಲೆ ತೋಜವೆ ಇಂಚ ಪರ ಸೂಟೆ ಕಟ್ಟದಿರಂದು. ಓಕೆ ತೊಲೆ ನಮ್ಮತ್ತೆ ಪೋದು ಅರಿಪಾತ ಬತ್ತ ಅಬ್ಬಾ ಯಾರು ಶುರು ಅಂತೀರಲ್ಲ ಸೂಟೆ ಕಟ್ಟಿರ. ತಲೆ ನನ್ನ ಪತ್ತಕ್ಕೆಲ್ಲ ತೊಂದು ಕಟ್ಟಿ ಬತ್ತನ ನಮ್ಮ ಆನಂದರಿ ಬತ್ತನ ಅರ್ಪಣೆ ಪಲ ನೆಟ್ಟು ಪಚ್ಚೆ ಬರ್ಪುಣತ ಅವ ಒಂದು ಅವಾಗ ಎಣ್ಣೀರು ನಮ್ಮ ಜಾಸ್ತಿ ಇಂದು ಬತ್ತ ಬರ್ಪುಣ ಅಂಚ ಬತ್ತ ಬತ್ತೆ ಹೋದು ದುಂಬು ಬರುಂಡತ ಎಂಕ್ಲ ಐವಕ್ಕೆಲ್ಲ ಕಟ್ಟು ಬತ್ತನ ಇರ್ಬೋದನ ಅವು ಎಂಕ್ಲೆ ಒಂಜಿ ತಿಂಗಳು ಪೂರ ಬೋಡ ಬೇದನ ದಯಪಂಡ ಬೇಲೆ ಪೂರ ಇಪ್ಪನಾಗ ಜಾಸ್ತಿ ಗಂಜಿ ಬೋಡಪ್ಪನತ ಅಂಚ. ಬಟ್ ಇತ್ತೆ ಎಂಕ್ಲೆ ಉಂಡತ ಈ ಪತ್ತಿಗೆಲ್ಲ ಕಟ್ಟೆ ಒಂಜಿ ತಿಂಗಳು ಬರ್ಪುಂಡು ದಯಪಂಡ ಅವರವರ ಕ್ಯಾಂಟೀನ್ ಓರಿ ಉಪ್ಪು ಪತ್ತನ ಇರ್ತಾರ ತಂಬೇರು ಅಂಚ ಅದು ಎಂಕ್ಲೆಗ್ ಬಾರಿ ಬಾರಿ ಕಮ್ಮಿ ಎಂಕ್ಲೆಗ್. ಅಂಡ ರಜೆ ಪೂರ ಇತ್ತು ನಾನು ಮಾತ್ರ ಗಂಜಿ ದೀಪ ಅಂಚನೆ ನಾವು ಒಂಜಿ ಸೇರ ಒರಿತುನ ಇಜ್ಜಿ ಪಂಡ ಏಪ ಖಾಲಿ ಆಯ್ತು. ಓಕೆ ರಪ್ಪ ಒಂಜಿ ಗಂಜಿ ದೀವಂತೆ ತುಲೆ ಎಲ್ಲ ಸೂಟಾಟೆಲ್ಲ ಶುರು ಅಂತೀರು ನಿಕ್ಲೆ ತೋಜವೆ ಎಂತ ಜಸ್ಟ್ ತುಲೆ ಮೂಲು ಟಿ ವಿ ಒಂಜಿ ರಣ್ಣ ಓನುಂಡು ಅವೆಲ್ಲ ಅಂಚನೆಲ್ಲ ಗಡಿ ಇತ್ತನ ಇಂದುಲ ಶೋಕ್ ಇತ್ತನ ಟಿವಿ ಎನ್ನ ಗಡಿ ಗಡಿ ದೀಡ್ನ ಪತ್ತನ ಆಫ್ ಮನ್ಪುನ ಮೂಲ ಒತ್ತುನ ಪರ ಮಂತದ ಅವು ಲಗಾಡಿ ಬೋತನು ಇದೊಂದು ದೀರ್ದನ ಪರ ಟಿವಿ ಮುಲ್ಪ ತುಲೆ ಇಂದುಲ ಇತ್ತ ದೀರ್ದು ಬೋತೀರು ಟಿವಿ ತವಡ ಶ್ರೇಯು ಟಿವಿ ಆಫ್ ಮನ್ಪಡ ಬೋರ್ಚಿಗೆ ಎಲ್ಲ ಶುರು ಮಾಡ್ತೀರ. ಇದು ಅಚ್ಚಿನ ಶೈಲ ಹೆಲ್ಪರ್ ಇರಗ ತೊಲೆ ಮೇರೆ ಸೂಟೆ ಕಟ್ಟೊಂದು ಫಸ್ಟ್ ತೊಲೆ ಒಂಜಿ ಅರ್ಧ ಮಡಲ್ ಕೊಡಿ ಮಡಲ್ ಬರ್ಪುಣತ ಕೊಡಿ ಮಡಲ್ನ ಅರ್ಧ ಫಸ್ಟ್ ಗಿಂಚ ಉದ್ದ ದೀಪುನ ಬೊಕ್ಕ ಒಂದಂತೆ ಮಡಲ್ನ ಐಕ್ ಎಂಚಿನ ಜಾಯಿಂಟ್ ಕೊರು ಕೊರು ಕೊರುದು ಕಟ್ಟೋಂದು ಪೋಪುನ ತೊಲೆ ಐಕ್ ಎಂಚಿನ ಅನ್ಪುನ ಅವು ಒಂದು ಪಜಿ ಮಡಲ್ದ ನಡುಟು ಬರ್ಪುನ ಎಂಚಿನ ಪಾಂದೋಲು ಪಾಂದೋಲು ತೊಲೆ ಅವೇನು ಬಲ್ಲ ಬಲ್ಲ ತಲಕ ಯೂಸ್ ಮಾಡ್ಮ ಕಟ್ಟೆರ ಐಕ್. ಆಮೇಲೆ ತುಲೆ ನಲ್ಲೇ ಬರ್ತ ನಿಮ್ಗೆ ತೋಜಿ ನಿಗ್ಲೇನು ಅಲ್ಲೇ ಪೋ ತೋಜವೆ ಅದೇ ಬಂಡ ಮೊಲೆ ಹಾಂ ಏರು ಗೊತ್ತುಂಡೆ ಹಿಂಗೆ ತುಲೆ ಮಗ್ಗಿ ಹೆಂಗು ಅನ್ನೊಂದಿಲ್ಲಿ ಬೋಡ ತುಲೆ ಈತ್ ಮಡಲು ಉಂಡು ಮುಲ್ಪ ಒಂದಟ್ಟೆ ಏತಾವಡು ಮೂಜಿ ಮೂಜಿ ಸೂಟ ಅವಡ ತಿನಿಕ್ ಅಚ್ಚು ಗೊಂಜಿ ಪಪ್ಪಾಗ ರಡ್ಡು ತುಲೆ ಬುಕ್ಕ ಅಲ್ಲ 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 ಅಂಚ ಕಟ್ಟೆರುಂಡು ഞാനിത്തെ വീര ಮಲ್ಪೆರ ಬಂಡದೆ ಈಡ ಬತ್ತನೆ ಪೇರ ಇಜ್ಜಿ ಬಂಡ ಆರು ಸೂಟ ಕಟ್ಟಿನಾಗ ಎಂಗ್ಲ ಕಾಯ್ತಾರೆ ಬರ್ಪುಜ ಓಕೆ ತೀರತೆ ಸೂಟೆ ಪೂರ ಇಂಚ ಕಟ್ಟುವೆರು ಏತ್ ಮಲ್ಲ ಸೂಟೆ ಕಟ್ಟೆರುಂಡು ಒಂದು ಪೂರ ಅಂಚ ಅಂಚಿನ ರಡ್ಡು ಸೂಟೆ ಬೋಡ ಹಾಕೊಂಡು ಪಂಡ ಪೋನಾಗ ಸ್ಲೋ ಪೋಪುಣ ತೋಲಿ ಪೋನಾಗ ಮಸ್ತ್ ಸ್ಪೀಡ್ ಪ್ಯಾರೇಜ್ ಅಲ್ಲಲ್ಲ ಉಂತುದು ಪೂಜೆ ಮಲ್ತೊಂದು ಪರ ಬ್ಯಾರ ಉಂಡತ ಅಂಚ ಅದು ಪೋನಾಗ ರಡ್ಡು ಸೂಟೆ ಬೋಡ ಬೋಡ ಹಾಪುಂಡು ಪುತ್ತೂರು ಮುಲ್ಪಾರ್ದು ಪುತ್ತೂರು ಎತ್ತನಾಗ ರಡ್ಡು ಸೂಟೆ ಬೋಡ ಹಾಪುಂಡು ಒಂಜಿ ಸೂಟೆ ಪೂರ ಕೊನೊಂಡ ಸಾಧಾರಣ ಅರ್ಧ ಎತ್ತನಾಣೆ ಕೊತ್ತದು ಮುಗಿಪುಂಡು ಅಂಚ ಅಂಚ ಇದು ನನ್ನ ನಡಂಜಿ ರಡ್ಡು ಕಟ್ಟೆರ ಉಂಡು ಅಂಚ ಅಕ್ಲು ಅಲ್ಪ ಬಿಸಿ ಇಲ್ಲೇರು ಅಚ್ಚುಲ ಬೊಕ್ಕ ಆರ್ಲ ಶೈಲ ಯಾಲ್ನ ತೊಲಿತೆ ಶೈ ಒಂಜಿ ಪೊಸತ್ತು ಒಂಜಿ ಇಲ್ಲು ಸೀಕ್ರೆಟ್ ಇಲ್ಲು ಬರ ಕಟ್ಟದು ಬಚ್ಚಿದ ಬತ್ತದೆ ಮತ್ತೆ ನಮ್ಮ ಕೋಡೆದ ಪುರ ಒರಿತನತ ಗಂಜೊಂದು ಇರ್ದಾಂಡು ನನ್ನ ಕಜಿಪ್ಪು ಕೋಡೆದೆ ಉಂಟು ಐಟ ಸುಧಾರಿಪೊಲಿ ರಾತ್ರಿ ಒಡ ಸುಧಾರಿಪೊಲಿ ಬೊಕ್ಕ ಪಾಯಸ ಒರಿದುಂಡು ಬೊಕ್ಕ ಫ್ರೂಟ್ ಸಲಾಡ್ ಒಂತೆ ಒರಿತುಂಡು ಶೇ ನಮ್ಮ ತಿನ್ಕನಾ ತೊಲೆ ಒರಿತುಂಡು ತೊಲೆ ಈ ತೊಲೆ ಹಾಂ ನಮ್ಮ ತಿನ್ಕ ಪಪ್ಪ ಚೂರು ತಿನ್ಕ ಅರೆ ಐತೆ ಸೂಟೆ ಕಟ್ಟದ ಅವಳು ಐಕು ದುಮ್ಮು ಅರೆ ತಿನ್ಪ್ಲೆ ಕಿಜ್ಜಿ ಇಂಚ ನಮ್ಮ ತಿನ್ಕದ ಹಾಂ ತಿನ್ಕ ಒಂಚೂರು ಹಾಂ ಅಚ್ಚು ರೆಡಿ ಆಯನಾ ತೊಲೆ ಇಂಕ್ಲ ಅಚ್ಚುಲ ರೆಡಿ ಆತೆ ಸೂಟೆ ಬತ್ತೀರ ಬೇರ ಅದಾಬೆ ಶೇರ್ಬು ಕಡಪಡು ಆಲ್ಪಾಡ್ದು ಯಾವತ್ತ ಪೋ ಪಪ್ಪ ರೊಟ್ಟಿ ಪೋಯ್ ಹಾಂ ಶ್ರೇಯು ರೆಡಿಯಾ ಅಲ್ಲೆಂತಲ್ಲ ಅಲ್ಲೆಂತಲ್ಲ ಜೋರು ರುಚಿ ಅಚ್ಚು ಯಾನ್ ಎಂಚ ಪಾಡಿತ್ತೆ ನಿಕ್ ಶಾಲ್ದಾಯ ಹಾಲು ಮಂತನಿ ಏನು ಸರಿ ಮಗ ಅಂಚನೆ ಪಡ ವೈ ಬಿಚ್ಚ ಹೊರ್ಚಿ ಗಟ್ಟಿ ಬತ್ತೋನೋಚ ಹಾಂ ಬಾಯ್ ಶೇ ಬುಕ್ ಫೋನ್ ಪ್ಲೇ ಅವ ಪಿದಾಡ್ನಾಗ ಇತ್ತೆ ಯಾನ್ ತೋಲಿ ಪಿದಾಡ್ದ ರೆಡಿ ಆತೆ ರಪ್ಪ ಮೀದು ಬಿದಾಡಿ ಅವ ಬುಕ್ ಅಚ್ಚು ಶ್ರೇಯು ಬುಕ್ ಏನು ಹಸ್ಬೆಂಡ್ ಮತ್ತೆ ಕಡೆ ಪೋಯಿರತ್ತ ಏ ಪೋದು 5 ನಿಮಿಷ ಎಲ್ಲ ಆಗ್ತದೆ ರಪ್ಪ ಫೋನ್ ಮಾಡ್ತೇರು ಬೇರೆ ನಾನು ಒಂದು 10 ನಿಮಿಷ ಮುಲ್ ಪಡೆದು ಬಿದಾಡುವ ಎಂಕ್ಲ ಬರ್ಪುಡ ಬೇಗ ಬಲ ಅಂದ ಬೊಕ್ಕ ಎಂಕೆಂತು ನಾನು ಶ್ರೇಯಲ್ ಎತ್ನವರೋಡತ್ತ ಅಂಚ ಶ್ರೇಯ್ ಎಂಚಿನ ಗೊತ್ತು ನಮಗ್ಲು ಪೂರ ಸೂಟೆ ಕಟ್ಟನೆ ಅಂತ ತೂದು ಆಯ್ಗ್ಲ ಯಾಲ ಸೂಟೆ ಬತ್ತೋಡು ಅಂಡಿಗೆ ಅಂಚ ಯಾಲ್ನ ಬರ್ಪ ಯಾಲ್ನ ಬರ್ಪ ಒಂಜಿ ಅವ ದಾನೆ ಮಂತ್ರಲ್ಲ ಬೇರೆ ಉಂತೆರ ಉಳ್ಳೇರ ಬಿಡ್ಜಿ ಬೊಕ್ಕ ಎಲ್ಲೆಲ್ಲಿ ರಡ್ಡು ಸೂಟೆ ಕಟ್ಟುದೇರು ಪಂಡ ಅಲ್ಪಾಡ್ದು ತಾನದರೆ ಮುಟ್ಟ ಪತ್ತಾಡು ಪಂಡದ ಬೊಕ್ಕ ತಾನದ ಅಲ್ಪ ಯಾನಿಪ್ಪೇತ ಅಲ್ತು ಬೊಕ್ಕ ಅಚ್ಚುಲ ಬೇರೆಲ್ಲ ಪೋವೇರು ಪುತ್ತೂರು ಮುಟ್ಟ ಶ್ರೇಯನು ಯಾಲೆತ್ತ ಬರ್ಪೆ ಅಂದು ಅಂಚ ಬೊಕ್ಕ ಪುತ್ತೂರು ಮುಟ್ಟ ಪಾರ ಏನು ಸಾಧ್ಯನೇ ಇದೆ ಆಯ ಪಂಡ ಆತು ಸುಲಭ ಇಜ್ಜವು ಮಸ್ತ್ ಜನ ಸೂಟೆ ಪತ್ತರ ಬರ್ಬೇರತ್ತ ಅಪಗ ಈ ಎಲ್ಲೆಲ್ಲಿ ಜೋಕ್ಲಿಗೆ ಮಸ್ತ್ ಬಂಗ ಆಪಂಡು ಬೊಕ್ಕ ನಡಪೇರುಂಡತ್ತ ಬೊಳ್ತು ಬೊಳ್ತು ಪುತ್ತೂರುಗು ಎತ್ತೊರಂಡ ಏತು ಲೇಟ್ ಆಪಂಡು ಪಂಡ 10 ಗಂಟೆ ಲವು 10:30 ಗಂಟೆ ಲವು 11 ಗಂಟೆ ಲವು ಪಂಡ್ರ ಅಪ್ಪು ಜೀತು ಬರ್ತಾ ಒಂದು ತೇ ಪಂಡ ಮುಳ್ತು ಮೇಲಾನೆ ಪೋಪುನ ಅಲ್ಲಲ್ಲ ಉಂತು ಉಂತುದು ಪೂಜೆ ಒಂದು ಪೋಪುನಾತ ಅಂಚ ಬೊಕ್ಕ ನಡತೊಂದು ಪಾರ ಅಂಬ್ಯಾರ್ದು ಎಂತು ಬಲ್ಲಿ ಶೈಯುರ್ದು ತುಕ ಅಚ್ಚೂರು ಮಲ್ಲೆ ಅವಾಡು ಬೊಕ್ಕ ಮೊಂಡ ಪಾಡು ಅಚ್ಚು ಅಂಡ ತೊಂದರೆ ಅಜ್ಜಿ ಆ ಎಂಚಲ ಪೋವೆ ಅಂಚ ಅಚ್ಚುನ ಕಡಪುಡಿಯ ಅಚ್ಚು ಕರಿಸತಿಯೇ ಬುಳ್ತೋಯ್ತೆ ಅನ್ ಬರ್ಪೆ ಬಪ್ಪ ಅಂದ್ ಅಂಚ ಕರಿಸತ್ತಲ್ಲಿ ಎಲ್ಲೇ ಪಂಡದು ಬೋರ್ಚಿ ಪಂಡ ಎಂಕ್ಲ ಬೊಕ್ಕ ಪುತ್ತೂರು ಜಾತ್ರೆಗೆ ಎಂಕ್ ಒಂದು ಸುರು ಇತ್ತೆ ಅಚ್ಚು ಪೋಂದು ಲೈನ ಸೂಟೆ ಬತ್ತೀರ ಚ ಇನಿ ಒಂಜಿ ಎಡ್ಡ ದಿನ ನಿಕ್ಲೆ ಗೊತ್ತುಂಡು ಎಂಕ್ಲ ಬಲ್ನಾಡು ಉಳ್ಳಾಲ್ದಿ ಅಪ್ಪೆಲ್ಲ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರೆಲ್ಲ ಭೇಟಿ ಆಪುನಂಚಿನ ಒಂಜಿ ಪುಣ್ಯದ ದಿನ ಇನಿ ಸೊ ಅಂಚ ಮಾತ ಪೋದಿತ್ತೆ ಅಲ್ಪ ಉಳ್ಳಾಲ್ದಿ ತಾನದ ಅಲ್ಪ ಕಾತುದಿಪ್ಪಿರು ದಯಪಂಡ ಆ ಪಲ್ಲಕ್ಕಿಡುಂಡತ ಲೆತ ಪೋನಾಗ ಅವೆನ್ ತುಯ ರಡ್ಡು ಕಣ್ಣೆ ಯಾರುಜಿ ಆತ ಪೊರ್ಲಿಪ್ಪುನ ಆ ದೃಶ್ಯ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಪೂವಲ್ಲು ರಚನೆ ಇಡಬಲಿ ಇಡಬಲಿ ಬಲಿ ಬಲಿ ಬಲೆ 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 ಮುಲಿ ಬಲೆ ಚಾಮಿ ಪ್ರಸಾದ ಶ್ರೇಯ ಚಾಮಿ ತೀಯರ ಚಾಮಿ ತೀಯರ ಅಯ್ಯೋ ಅಂದ ಖುಷಿ ಸುಟ್ಟ ತಿರುವುದು ಎಂಚಂದ ಬಚ್ಚ ಬೆಚ್ಚ ಅಂಡ ಖಾರ ಪೂರ ಕೈ ಪೂರ ಅಂದ చేయು ದಾಲ ಇಜ ಬುಕ್ರೆ ನೀರು ಅಂದ ಓಲ್ ಪುರ ಸೂ ತಾಗ ನೀರಿಗೆ ಓಲ ಪುರ ಚುಯ್ಯಾಂಡ್ ಅಲ್ಲ ಚುಯ್ಯಾಂಡ ಬುಕ್ಕಿರು ಪುತ್ತೂರು ಟೋಪುನ ಅಂದ ಅಂದ చేయು ಪುತ್ತೂರು ಟೋಪುನ ಅಂದಿರು ಸೀದಾ ಒತ್ತೋರ ಬಸ್ ಅಲ್ಪ ಪಪ್ಪಾಲೆ ತೊಂದು ಪೋಯಿ ಪೋಯಿ ಒಬ್ಬಾಯ್ತು ಕೂಡ. ಅಣ್ಣೆ ಪೋಯ್ ಆಯ್ತಾ? ಅಣ್ಣೆ ಬೀಳ್ತೇನಾ? ಅಣ್ಣೆ ಬೀಳ್ತೇನಾ? ಕಷ್ಟ ಆಗ್ಬಿಡೊಂದು ನಿಜ. ಅಂದ